ನಮಸ್ಕಾರ ಮಾತೆರೆಗ್ಲ, ಎಂಚೊಲ್ಲರು? ಇನಿ ನಮ್ಮ ಬಟಾಟೆ ಬಟ್ಟಣಿದ ರಸ ಎಂಚ ಮಲ್ಪನ್ ಪಂದ ತೂಕ. ಉಂದು ನುಪ್ಪು ದೊಟ್ಟುಗು ಅತ್ತಂಡ ಇಡ್ಲಿ ದೋಸೆ ದೊಟ್ಟು ಮಾತ ಸಖತ್ ಕಾಂಬಿನೇಷನ್. ಅಂಚನ ಬಲೆ ತೂಕ ಎಂಚ ಮಲ್ಪನ್ ಪಂದ್. ಮುಲ್ಪನ ಒಂಜಿ ಎಲ್ಯ ತಾರೆದ ಅರ್ಧ ಗಡಿದಾತ್ ತಾರೆಯನ್ನು ಪೆರೆದಿಗೆ ತೊಂದೆ. ಇತನಿಕ್ ಮುಕ್ಕಾಲ್ ಚಮಚದಾತ್ ಕೊತ್ತಂಬರಿನ್ ಪಾಡೊನೊಡು. ಉಂದು ಪೂರ ಡ್ರೈ ರೋಸ್ಟ್ ಮಲ್ದಿನ ಮಸಾಲ. ಯಾನ್ ಮುಲ್ಪ ಪಜ್ಜಿ ಪಾಡೊಂದಿಜ್ಜಿ. ಅಂಚನೆ ಒಂಜಿ ಕಾಲ್ ಚಮಚೊಡ್ದುಲ ಒಂತೆ ಕಮ್ಮಿ ಜೀರಿಗೆ ಪಾಡೊನೊಡು. ಬೊಕ ಒಂಜಿ ಚೂರು ಮಂಜಲ್ದ ಪೊಡಿ, ಅಂಚನೆ ಒಂಜಿ ಎಡ್ಮರ್ದ್ 10 ಸಾಸೆಮಿ, ಬೊಕ ಒಂಜಿ 4ರ್ದ್ 5 ಮೆತ್ತೆ ಪಾಡೊಂದುಲ್ಲೆ. ಅಂಚನೆ ಮುಲ್ಪ ಯಾನ್ ಒಂಜಿ ರಡ್ಡ್ ಉದ್ದ ಮುಂಚಿ ಬೊಕ ಒಂಜಿ ಮೂಜಿ ಕುದ್ದೆ ಮುಂಚಿ ಗೆತೊಂದೆ. ಕುದ್ದೆ ಮುಂಚಿ ಇಜ್ಜಿ ಪಂದಾಂಡ ಉದ್ದನೆ ಜಾಸ್ತಿ ಪಾಡೊನ್ನೆ. ಅಂಚನೆ ಒಂಜಿ ರಡ್ಡ್ ಅರಿತಾತ್ ಬೆಳ್ಳುಳ್ಳಿ ಬೊಕ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಪಾಡೊನೊಡು. ಇತ್ತಂದೆ ಕೊಂತಂತೆ ನೀರ್ ಪಾಡ್ದು ಸಣ್ಣ ಕಡೆದ್ ಕನಪೆ. ಅಂಚನೆ ಅರೆಪು ಆಯ್ನಾತ್ ಗಟ್ಟಿ ದಿಯೊನ್ನೆ, ಮಸ್ತ್ ತೆಲ್ಪು ಮಲ್ಪುರ್ಚಿ. ಅಂಚನೆ ಮುಲ್ಪ ಒಂಜಿ ಯಾನ್ ಕಾಲ್ ಕಪ್ಪುದಾತ್ ಬಟಣಿಗೆ ತೊಂದೆ. ಉಂದೆನ್ ಆಲ್ರೆಡಿ ನನೆತುದು ಒಂಜಿ ರಡ್ಡ್ ವಿಜಿಲ್ ಆಪಿನ ಮುಟ್ಟ ಉಪ್ಪು ಪಾಡ್ದು ಬೇಯ್ಪದಿತ್ತೆ. ಇತನೆಕ್ ರಡ್ಡ್ ಹದಾತ ಬಟಾಟೆನ್ ಇಂಚ ಎಲ್ಯ ಕಟ್ ಮಲ್ತುದು ಪಾಡೊಂದುಲ್ಲೆ. ಅಂಚನೆ ಕಟ್ ಮಲ್ದಿನ ರಡ್ಡ್ ಕಾಯಿ ಮುಂಚಿ, ಬೊಕ ಒಂಜಿ ಎಲ್ಯ ತುಂಡು ಶುಂಠಿ, ಬೊಕ ಒಂಜಿ ಎಲ್ಯ ನೀರುಳ್ಳಿ, ಅಂಚನೆ ಒಂಜಿ ಎಲ್ಯ ಟೊಮೆಟೊನು ಕಟ್ ಮಲ್ತುದು ಪಾಡೊಂದುಲ್ಲೆ. ಎಕಡೆ ಬಟಾಣಿ ಬೇಯ್ಪನ್ನಗನೆ ಉಪ್ಪು ಪಾಡ್ದಿತ್ತೆ. ಅಂಚಾದ್ ಇತ್ತೆ ಕೂಡ ಪಾಡೊಂದಿಜ್ಜಿ. ಇತ್ತೆ ಒಂಜಿ ಅರ್ಧ ಲೋಟ ಆಪುನ ಮಟ್ಟ ನೀರ್ ಪಾಡ್ದು ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊಂದು ಒಂಜಿ ವಿಜಿಲ್ ಆಪಿನ ಮುಟ್ಟ ಬೇಯ್ಪಾವೊನೊಡು. ಅಂಚನೆ ಮುಲ್ಪನ ಬೇಯ್ಪದಿನ ಬಟಾಟೆ ಬಟಣಿನ್ ಒಂಜಿ ಎಲ್ಯ ಬಣಲೆಗ್ ಪಾಡ್ದೆ, ಕೊದಿಪಾಯೆರೆ ಸುಲಭ ಆಪುಂಡು ಪಂಡುದು. ಇತ್ತೆ ನಮ್ಮ ಮಲ್ದಿನ ಮಸಾಲೆನ್ ನೆಕ್ ಆಡ್ ಮಲ್ಪೊಡು. ಅಂಚನೆ ರುಚಿಗೆ ತಕ್ಕೈನಾತ್ ಉಪ್ಪು ಬೊಕ ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲದ ಪೊಡಿ ಪಾಡೊಂದುಲ್ಲೆ. ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ. ಮಿಕ್ಸ್ ಮಲ್ತಿ ಬೊಕ್ಕ ಅರೆಪುನ ಒಂಜಿ 2ರ್ದ್ 3 ನಿಮಿಷ ಸರಿಟ್ ಕೊತ್ಪಾನೊಡು. ಉಂದೆತ ಲಾಯ್ಕ್ ಕೊದಿಯೊಂದುಂಡು ಯಾವಿತ್ತೆ. ನೆಕ್ ಲಾಸ್ಟ್ ಒಂಜಿ ಚೂರು ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪುನ್ ಪಾಡೊಂದುಲ್ಲೆ ಪರಿಮಳಗೋಸ್ಕರ. ಇತ್ತೆ ಒಗ್ಗರಣೆಗೆ ಮುಲ್ಪ 3 ಚಮಚದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಬೊಡ್ಡ ಬೇತೆ ಎಣ್ಣೆಲ ಪಾಡೊಲಿ. ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ಒಂಜಿ ಚಮಚದಾತ್ ಸಾಸಿವೆ ಪಾಡೊನೊಡು. ಸಾಸಿವೆ ಸರಿಟ್ ಪುಡಾಯ್ ಬೊಕ್ಕ ಒಂಜಿ ಚಮಚದಾತ್ ಉರ್ದ ಬೇಳೆ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ನುಂಗಿಲ್ ಮುಂಚಿನ ಕಟ್ ಮಲ್ತುದು ಪಾಡೊನೊಡು. ಇತ್ತೊಂದರ ಸರಿಟ್ ಕಾಯ್ ಬೊಕ್ಕ ಲಾಸ್ಟ್ ಗೆ ಮುಲ್ಪ ಒಂಜಿ ಚೂರು ಬೇಸೊಪ್ಪುನ್ ಪಾಡೊಂದುಲ್ಲೆ. ಒಗ್ಗರಣೆ ಪಾಡಿ ಬೊಕ್ಕ ಲಾಸ್ಟ್ ಕೊರ ಮಿಕ್ಸ್ ಮಲ್ತೊನ್ಗ. ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್ ಬಾಯ್.